What a comedy! ನಮಸ್ತೆ, ನಾನು ದೀಪಕ್ ರೈ ಬಂದೆ. ಸುರುಕಾದ ಶ್ರೀ ಶಾಸ್ತಾವ ಭೂತನಾಥೇಶ್ವರ ದೇವಸ್ಥಾನ ಅಂತ ಮುಕ್ತೇಶ್ವರಯ್ಯನ ವಿಜಯನಾಥ್ ವಿಠಲ್ ಶೆಟ್ರಿಗ್ಲ ನಮ್ಮ ಟಿವಿಗ್ಲ ಸೊಲ್ಮೆ ಸಂದ ಒಂದಿಲ್ಲ ಅದಕ್ಕೆ ಬಂಡ ಈತ್ ಮಲ್ಲ ಒಂಜಿ ಬಲೆ ತೆಲಿಪಾಲೆ ವನ್ಪಿನ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ತಿನಂಚಿನ ಅಕ್ಲೆಗೆ ಸುರುಕಾದ ಸೊಲ್ಮೆ ಸಂದವಡು ಅಕ್ಲಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತಿನಡ್ದವರ ಎಂಗ್ಲಂಚಿನ ಎಲ್ಲೆಲ್ಲಿ ಪ್ರತಿಭೆಗಳು ಇಂಜ ಬೊಲ್ಪಗೆ ಬರ್ಪಿಲೆಕ ಅವಕಾಶ ತಿಕ್ಕೊಂಡು ನಾನು ಎನ್ನದ ಇಜ್ಜಾಂಡು ಈತ ಮಲ್ಲ ಒಂಜಿ ವೇದಿಕೆಗೆ ಎಂಬರ್ಪೆ ಬಂದು ಸೀಸನ್ ತೊಗೊಂಡಿತ್ತೆ ಬಲೆ ತೆಲಿಪಾಲೆದ ಯಾನು ಏಪ ಈ ಸ್ಟೇಜಿಗೆ ಪೋಪುನು ಬಂದು ಮಸ್ತ್ ಆಸೆಡ್ ಕಾತೊಂದಿತ್ತೆ ಅಂಡ್ ಒಂದಿನ ಕುಡಲ ತೆಲಿಪಾಗ ಪನ್ಪುನೊಂಜಿ ಪಿರೊಂಜಿ ಅಕ್ಲನೆ ಒಂಜಿ ಕಾರ್ಯಕ್ರಮ ನಡಪುನು ಬಂದು ಗೊತ್ತಾಂಡು ಅದು ಹೊರತ ದೀಪಕನ್ನೇ ಕಾಲ್ ಮಂತು ಪಂಡೇರು ಈ ಕಾರ್ಯಕ್ರಮಕ್ಕೆ ಇಲ್ಲ ಬರೋಡು ಬಂದು ಮಸ್ತ್ ಖುಷಿ ಅಂಡು ಭತ್ತ ಮಂತದು ಐಟನ್ ಸೆಕೆಂಡ್ ಪ್ರೈಸ್ ಇಂಕ್ಲಾಕ್ಯ ಹಂಚೆನೆ ಬಲೆ ತೆಲಿಪಾಲೆ ಸೆಕೆಂಡ್ ಸೀಸನ್ ಇಂದುಲ ಅಂಚನೆ ಕ್ವಾರ್ಟರ್ ಫೈನಲ್ ಬಗ್ಗೆ ಎಂಕ್ಲ ಎಂಟ್ರೆ ಹಲೋ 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 ಪಲ್ಲೆ ಯಾನ್ ಇನ್ಸ್ಪೆಕ್ಟರ್ ಪಿಲಿ ಪ್ರಭಕ್ಕರೆ ಬಾತಿರ್ನು ಏರ್ ಬಾತಿರ್ನು ಪಿಲಿ ಪ್ರಭಕ್ಕರೆ ಬಾ ಪಿಲಿ ಹೇ ಪಿಲಿ ಬಂದಾತ ಸಸರದ ನೆನಿಕ್ ಈ ಪಿಲಿನ ರೋಡ್ ತೂದುಪ್ಪ ಕಾಡು ತೂದುಪ್ಪ ದಯ ಜೂಟುಲ ತೂದುಪ್ಪ ಆಂಡ ಮಿಜಾರ್ ಭೂತನಾಥೇಶ್ವರ ದೇವಸ್ಥಾನದ ಬರೀಟಿ ಅಂಚಿಂಚಿ ಪೋಪನ ತೂತಾನ ಬೇ ದಾನೆ ತೂಂದೆ ಏಪ ಚಾ ತಿಕೊಂಡು ಏಪ ತಿಂಡಿ ತಿಕೊಂಡು ಕಾತೊಂದು ಬಲೆ ತೆಲಿಪ ಸೀಸನ್ ಫಸ್ಟ್ ಡೇ 5th ಪ್ಲೇಸ್ ಬೈದ ನಡ್ಬೇಕು ಕೂಡ ಕುಡಲ ತೆಲಿಪುಗ ಆ ಕಾರ್ಯಕ್ರಮ ಪೂದು ಒಂದೇ ದಿನ ರಡ್ಡು ಕಾನ್ಸೆಪ್ಟ್ ಕೊಡ್ದು ಅವಳ ಸೆಕೆಂಡ್ ಪ್ರೈಸ್ ಬೈದ ಇಲ್ಲ ಅವಳು ಪೋದೆ ಎಂಗ್ಳು ಆಯ್ತಾ ಪ್ರಾಕ್ಟೀಸ್ ಮಲ್ದದು ಮತ್ತು ಧೈರ್ಯ ಕಲೆಯೊಂದು ಪೋತಿನಗ್ಳು ಸೆಕೆಂಡ್ ಪ್ರೈಸ್ ಬರ್ಪುಂಡು ಬಂದ್ಬಿನಂಗ್ಲೆ ನಂಬಿಕೆ ಇಚ್ಚಂಡಿ ಇಚ್ಚ ಬೈದ್ಲ ಮಸ್ತ್ ಖುಷಿ ಅಂಡು ಬಲೆ ತೆಲಿಪಾಲೆ ಸೀಸನ್ 2 ಎಂಕ್ಲು ಫಸ್ಟ್ದು ಸೆಮಿಫೈನಲ್ಗೆ ಬರ್ತದೆ ಇತ್ತೆ ಫೈನಲ್ಗೆ ಸೆಲೆಕ್ಟ್ ಆತ very natural, super performance from your side, very underplayed performance, dala overacting iji must like manta, very nice performance. Deepak sir yandala panpina lekkane ichi at natural performer ullarir, mast natural performance. Dialogue delivery vanjeta piradu vanji prativaryanala itu coordination show kittundu bari like andi anka mernala ಸುರೇಶ್ ಕುಮಾರ್ ಸರ್ ನಿಗಲ್ ನಾವು 4 ಜನತಲ ಟೀಮಿಂಗ್ ಮಸ್ತ್ ಲೈಕ್ ಟೀಮ್ ಉಂಡು ಅವು ಆ್ಯಕ್ಟ್ ಇತ್ತುಂಡು ಅವು ಆ್ಯಕ್ಟ್ ದ ಪರ್ಫಾರ್ಮೆನ್ಸ್ ದ ಲೆಕ್ಕೊಂಡು ನಿಗುಲ್ ಔಟ್ಸ್ಟ್ಯಾಂಡಿಂಗ್ ಮಲ್ತಾರೆ ಯಾನು ನಿಮ್ದು ಸ್ಟೇಜ್ಗೆ ಬರ್ಪೆ ಬಂದ್ಪೇನೆ ಎಂಕ್ ನಂಬಿಕೆನೇ ಇಚ್ಚಂಡು ಮಿಜಾರ್ಡ್ ಈ ಕಾರ್ಯಕ್ರಮ ಆಪಿನ ರಡ್ಡು ದಿನ ದುಂಬು ಎಂಕ್ ಶೋಭಕ್ಕೆ ಕಾಲ್ ಮಲ್ತು ಬಂತೀನಿ ಎಲ್ಲ ಒಂಜಿ ಇಂಚ ಕಾಂಪಿಟೇಷನ್ ಉಂಡು ಮಲ್ಪಕನ ಬಂದು ಅಂಚ ದುಂಬು ನಾನು ರೆಡಿ ಮಲ್ದದು ಆನಿಗೆ ಅವಲೇ ಬೋದು ಮಲ್ದಿನಿ ಸ್ಟಾರ್ಟಿಂಗ್ 5 ನಿಮಿಷದ ಅಂತ ಬಂದಿತ್ತೇರು ಅಂಚ 5 ನಿಮಿಷಕ್ಕೆ ಬೋಡೋದು ರೆಡಿ ಮಲ್ತೊಂದು ದುಮ್ಮು ಮಲ್ತಿನ ಒಂದು ಕಾನ್ಸೆಪ್ಟ್ ಮಲ್ತೊಂದು ಹೋಗ್ತೀನಿ ಅವಳದು ಬೊಕ್ಕ ಆ ಒಂದು ಸ್ಟೇಜಿಗೆ ಬರ್ತಿ ಬೊಕ್ಕ ನನ್ನೆಲ್ಲ ಸ್ಟೇಜ್ ಡೇ ಇಪ್ಪಡು ಬಂದ್ಬಿನ ಒಂದು ಆಸೆ ಹೊಂದಿತ್ತು ಬಣ್ಣ ಆತ್ಮಲ್ಲ ಪ್ರೋಗ್ರಾಮ್ ಹೆಂಗೆ ಹೋಗ್ತೀನಿ ಫಸ್ಟ್ ಟೈಮು ಯಾನಿಗೆ ಒಂದು ಕಾಲ್ ಮಾಡ್ಬೋದು ಪಾತ್ರೋಡನಡ ದೆಪ್ಪಯ ದೆಪ್ಪ್ಯ ಆ ಪಚ್ಚದನ ಹೊತ್ತು ದೆಪ್ಪ್ಯ ದೆಪ್ಪು ದೆಪ್ಪು ಮಾರ ದೆಪ್ಪು ಮಾರದಿ ಹಲೋ ಹಲೋ ಏನು ಹಲೋ ಅಜ್ಜಿ ಹಲೋ ಹಲೋ ಏ ಅಜ್ಜಿ పోయరా ಅಜ್ಜಿ ಇರ್ పోయరాగే ಎಂತೆ ಇರ್ పోయరాగే ವೈನಿ ವೈನಿ ಫೋನ್ ಮಾಡ್ತೀನಿ ನಮ್ಮೆ ಬಿಟ್ಟು ವೈನಿ ಅದೇ ಹಲೋ ಹಲೋ ಏ ಯಾ ನಿನ್ನಡ ಪಾತ್ರ ಮನ್ನಿ ಮಾರದಿ ಇದೇ ಅಜ್ಜಿನ ಕೊರ್ರ పోతునే ಬತ್ತೀರಿ ಬತ್ತೀರಿ இந்த பாத்திரம் மஸ்து குசி அப்படியா ಈ ಬಾರಿ பொருளತ್ತ
ಈ ತೋರ ತೋರ ಅದು ಬಲ್ದು ಬಲ್ದು ಅದೊಂದು ಡ್ರಮ್ದೆಲ್ಲ ಕಥ ನಿನ್ನ ಸೈಜ್ ನಂಜಿ ಪೊಂಡು ಎಂಕ ಅವಡು ಬಾರಿ ಎಂಕ ಆಸೆ ಇಡ್ತೇನೆ ಅಂದ್ ದಾನ ಉಂಡ ಪೂರ ತಿನಿಯರತೆಯ ದಕ್ಕೆರದಾಲ ಉಂಡ ಇಟ್ಟು ಸರಿ ದಯಾ ಯಾನೆ ನಿಕ್ಕೊಂಜಿ ಪಪ್ಪಿ ಕೊರಡ ಪಪ್ಪಿ ಕೊರಡ ಅವು ಎಂಕೆನ್ನ ಅಜ್ಜಿ ದಿನಾಲ ಕೊರ್ಪೇರು ಎಂಚಿನ ಪಪ್ಪಿ ಆ ಕೆಪ್ಪಿ ದಾ ಅಜ್ಜಿನ ಪಪ್ಪಿ ಅತ್ತು ಈ ಹೀರೋನ ಪಪ್ಪಿ ಯಾ ಪಪ್ಪಿ ಕೊರಡ ಅಜ್ಜ ನಯ್ಯವುಲೆ ಕಣ್ಣು ಮುಚ್ಚಿದುಂಟು ಯಾನಿಗೆ ಪಪ್ಪಿ ಕೊರ್ಪೆ ಈರು ಕಣ್ಣು ಮುಚ್ಚಿದಾರ ಸರಿ ಯಾನ್ ಕಣ್ಣು ಮುಚ್ಚಿದ್ ಬತ್ತ ನಿಕ್ ಯಾನ್ ಪಪ್ಪಿ ಕೊರ್ಪೆ ಮುಚ್ಚೇನಾ ಕನ್ಫರ್ಮ್ ಆತಾ ನಿಗಂಟತಾ ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಬಲೆ ತೆಲಿಪಾಲೆ ಎಂಕ್ಲು ಫಸ್ಟ್ ಎಪಿಸೋಡ್ ಮನ್ಪುಣಗ ಎನ್ನ ಟೀಮ್ ದಕ್ಲು ಒಂಜಿ ಕಾನ್ಸೆಪ್ಟ್ ಮನ್ಪುಣಗ ಈ ಸರ್ತಿ ಜೆಂಟ್ಸ್ ಆ್ಯಕ್ಟಿಂಗ್ ಈರ್ ಮನ್ಪೋಡು ನೆನಡ ಬಂಡೇರು ಅವು ಕಂಡನಿ ಬುಡಿದಿ ನಂಜಿ ಪೆಟ್ಟು ದಮ್ಮನ್ ಪಡು ಬಂದು ಪೋಯ್ನಿ ನಿಜವಾದ ದೀಪ ಕಣ್ಣೆ ಲೇಡಿ ಕ್ಯಾರೆಕ್ಟರ್ ಮನ್ಪೊಡಿತನು ಯಾನ್ ಮಗೆ ಮನ್ಪೊಡಿತನು ತೂನಾಗ ಒಂಜಿ ಇಂಚೂರು ಚೇಂಜಸ್ ಕೊರ್ಕ ಬಂದು ಯಾನ್ ಲೇಡಿ ಎಡ್ದಕ್ಕ ಶೋಭಕ್ಕ ಜನ್ಸ್ ಅಂತ ಅವಳು ಎಡ್ಡೆ ಪುದರ್ ಅದಿಕ್ಕಂಡಾಯ್ತು ದಯಪಂಡ ಈತನೆಟ್ಟ ಜನ್ಸ್ ಲೇಡಿ ಮನ್ಪೇರು ಅಂಡ ಲೇಡಿ ಜನ್ಸ್ ಮಂತಿನ ಅವೇ ಫಸ್ಟ್ ಟೈಮು ಆ ವೇದಿಕೆರು ಅಂಚ ದರೆಗೆ ಒಂಜಿ ಎಡ್ಡೆ ಪುದರ್ ಅದಿಕ್ಕಂಡಾಯ್ತು ಬಾರಿ ಶೋಕ್ಲ ಮಂದಿರ ಎಂಕ್ಲ ಎನ್ನದ ಜಂಡ ಆತ ಎಡ್ಡೆ ಜನ್ಸ್ ಕ್ಯಾರೆಕ್ಟರ್ ಮನ್ಪೇರು ಬಂದು ಆ ಕಾನ್ಸೆಪ್ಟ್ ಅಂಚೆನೆ ಯಾನ್ ಲೇಡಿ ನಿಜವಾದ ಎಡ್ಡೆ ಲೇಡಿ ಮನ್ಪಡೋದು ಪೋತಿನತ್ತು ಒಂಜಿ ಕಚ್ಚಾರ ಒಂಜಿ ಕಾಮಿಡಿಗೆ ಬಂದೆ ಒಂಜಿ ಲೇಡಿ ಮನ್ಪೇರು ಪೋಯ್ನಿ ಎಂಕ್ ತೀರ್ನಾತ್ ಮಂತೆ ಐಕೆ ಎಡ್ಡೆ ಅಭಿಪ್ರಾಯ ಎಲ್ಲ ತಿಕ್ಕಂಡು ಐಟ್ ದೀಪ ಕಣ್ಣೆಲ್ಲ ಅಂಚೆನೆ ಮಸ್ತ್ ಎಡ್ಡೆ ಮಂತೇರು ಕಮೆಂಟ್ಸ್ ಎಲ್ಲ ಎಡ್ಡೆ ಇತ್ತು ಎಂಗ್ಲಿಗೆ ಇರ್ ನನ್ನಲ್ಲ ಇರ ಪೊರ್ಲು ಇಂಪ್ರೂವ್ ಮಾಡ್ಕೊಳ್ಳಿ ಇರುಂಡದ ಕುಜಲ್ನ ಐನಾದ ತಿರ್ತು ಕಾರ್ದ ಕಣ್ಣು ಮುಟ್ಟ ಬಿಡೋಡು ಮಾತ್ರ ಪುಣೆ ಖಾರ ಕಣ್ಣು ಮುಟ್ಟ ಬಿಡ್ಲೆ ಇರ್ ಎಂಚ ತೋಜವರ ತೋಜನ ಪೇಟ ಶೋಭಾನ ಲೋಪನ ಲೋಪನ ತುಪ್ಪತ್ತಿ ಶೋಭನೆ ಮಲಯಾಳದ ಆಕ್ಟ್ರಿ ಶೋಭನ ಜೀವನಮ್ಮ ಇರ ಪೊರ್ಲು ಏನ್ ಖರ್ಚ ಇರ ಮೊಬೈಲ್ ಇಚ್ಚೆ ಮೊಬೈಲ್ ಜಿದೇತ ನೋಡು ನರಡ ಪಂತೆ ಅಂದೆಗಿ ಟಚ್ಚಲಿ ಏನು ಇದೆ ಕಣ್ಣಚ್ಚಲಿ ಸುಳಿಂಚಿದೆ ಮನದ ಮರದ ಎನ್ನ ಟಚ್ ಸ್ಕ್ರೀನ್ ಸೇಲ್ ಆಪು ನಾನು ಮಾರಿಂಜಂತಾನ ಪರಾರಡ್ಡು ಸೆಟ್ ಹಿಡಿದು ಬ್ಲೂಟೂತ್ ಸೆಂಡ್ ಆವೊಂದುಂಡು ಪಪ್ಪ ಈರ್ ದಾದ ಮಂತೀನಿ ಯಾನ್ ಚಾರ್ಜರ್ ಗೆತ್ತೀನಿ ಮಗ ಎಜ್ಜಿ ನನ್ನ ಮುಳು ಬ್ಲಾಸ್ಟ್ ಆತು ಇದು ಶೋಭಕ್ಕ ಜನ್ಸ್ ಮಲ್ತೇರಿ ಅವೇಟೆ ಇಂಕ ಅವೇನು ಲೇಡಿ ಮಲ್ಪೊಡೊಂದಿತ್ತಂಡು ಅಣ್ಣ ಎನ್ನ ಕ್ಯಾರೆಕ್ಟರ್ ಮಲ್ಪನಾಗ ಅಕ್ಲ ಪ್ರಾಕ್ಟೀಸಿಗೆ ಕೊರತೆ ಒಂದಿತ್ತನು ಬಂದೆ ಶೋಭಕ್ಕಲ್ಲ ಬ್ಯಾಂಗ್ಳೂರ್ದು ಬರ್ಪಿನ ಮುಟ್ಟ ಕಾಪಾಡಿತ್ತಂಡು ಅಕ್ಲ ಪ್ರಾಕ್ಟೀಸ್ ಸರಿ ಕೊಂದಿಚ್ಚಂಡು ಎಂಗ್ಲ ಮಸ್ತ್ ದೂರ ಹೊಡೆದು ಬರೋಡಾಪುಂಡು ಬಂದು ಎಡಬಕ್ಕ ಆ ಕಾನ್ಸೆಪ್ಟ್ ಮಲ್ತ ಓಕೆ ಅಂಡೆ ಇಂದಿ ಎಂಕೊಂಜಿ ಹೊಸ ಮೊಬೈಲ್ ದೆತ್ತು ಬರ್ಲೆ ನಿಕ್ಕು ಮೊಬೈಲ್ ಮೊಬೈಲ್ ನಿಕ್ ಮೊಬೈಲ್ ಗೆತ್ತುಕೊರ್ಪುಲ್ಲ ಒಂಜಿ ಆನೊಟ್ಟಿಗೆ ಬಲಿಪೆರೆ ಆನ ಟಿಕೆಟ್ ಗೆತ್ತುಕೊರ್ಪುಲ್ಲ ಒಂಜಿ ಹೌದೇ ನಿಕ್ ಮೊಬೈಲ್ ಗೆತ್ತುಕೊರ್ಪುನು ಈ ಗಂಟೆ ಗಟ್ಲ ಪುಂಡಿ ಬೇಯ್ಪಾವನು ಐಟ್ ವಾಟ್ಸಪ್ ನೆಟ್ ಓಪನ್ ಮಲ್ತು ಫೇಸ್ಬುಕ್ ತುಪ್ಪುನು ಬೊಕ್ಕ ಬೋಡ ನಾವು ಮೊಬೈಲ್ ಕಾಸು ಬಾಡ್ನತ ಕಾಸು ಬಾಂಡ ಇತ್ತೆ ಪೊಂಜೋ ಅಕ್ಲಕ್ಲೇನು ಮೊಬೈಲ್ ಅಕ್ಲಕ್ಲು ಏರು ಕಾಸು ಬಾಡ್ವೇರು ಐಕ್ ಬಾಡ್ನಕ್ಲು ಬೇತೇನೆ ಗಣಕುಲ್ಲ ಗಣಕುಲು ಪಪ್ಪ ಫೇಸ್ಬುಕ್ ಬಂಡ ದಾದ ಪಪ್ಪ ಫೇಸ್ಬುಕ್ ಬಂಡ ಈ ಶಾಲೆ ಪೋಪನ ತೂತು ಜನ ಮಗ ಅವ್ರು ನೋಡಿದ ಸೈಡ್ ಗೋಡೆಡ್ ಪೂರ ಚಿತ್ರ ಬರೆದು ಬಾಡ್ತಾರಪ್ಪ ಆಯ್ತ ಮಿತ್ತೆ ಪೋಸ್ಟರ್ ಬರ್ತಾರೆ ಐಕೆ ಉಬ್ಬೇರು ಅವೇ ಅವ್ ಮಲ್ಲ ಗೋಡೆ ಎಂಕ ಬೊಡ್ಚಾವೆ
ಆಯ್ತು ನಾಯಿ ಪಡಿಕೆ ಮೈತದು ಯಾನು ಜಂಟ್ಸ್ ಗೆಟప్పుడు ಸ್ಟೇಜಿಗೆ ಬರ್ತದು ಪುನಗ ಕೆಲವುದ ಜನಕ್ಲೆಗ್ ಯಾನು ನಿಜ ಜಂಟ್ಸೇನಾ ಪನ್ಪುಣವೇ ಒಂಚೂರು ಕೆಲವದಕ್ಲೆ ಯೂಸ್ ಆದಿತ್ತಂಡು ಬಟ್ ಲಾಸ್ಟ್ ಮೊಮೆಂಟಿಗೆ ಗೊತ್ತಾಗ್ತಾನೆ ಕೆಲವದಕ್ಲೆಗ್ ಅವು ಪ್ರೋಗ್ರಾಮ್ ಟಿ ವಿಡ್ ಬರ್ತದೆ ನಮ್ಮ ಟಿ ವಿಡ್ ಬರ್ತದೆ ಪುನಗ ಎಂಕ್ಲೆ ಕೆಲವದಕ್ಲು ಇರೇನು ಲೇಡಿಂದ ಏರ್ಲ ಪನ ಏರಿ ಜಂಟ್ಸ್ ಲೆಕ್ಕನೇ ತೋಜುವಾರು ಪಂಡದು ಪನೊಂದಿತ್ತೇರು ಅದಾನೆ ಶಾಲೆ ಬಾಬು ಜಾನೆ ಶಾಲೆಗೆ ಶಾಲೆ ಬಾಬು ನಂದಾಜಿ ಮುರಾನಿ 2 ದಿನ ರಜೆ ಮಾಡ್ದಲ್ಗ ಅಪ್ಪ ನೀಕು ತುಯರ್ ರಜೆ ಯಾನ್ ಬಂದೆ 2 ದಿನ ರಜೆ ಮಾಡ್ತೀನಿ ಪಪ್ಪ ಯಾನ್ ಮುರಾನಿ ಶಾಲೆಗೆ ಪೋಡು ಪಂಡದು ಅಂಗಿ ಪೂರ ಪಾಡ್ದು ರೆಡಿ ಆಯ್ನಿ ಅಮ್ಮೆನ ಚಟ್ಟಿನ ಅರ್ಧದು ನುಂಗೆರ ಪಾಡ್ದಿತ್ತೇರು ಶಾಲೆ ಪೋಣ ಪಾಡ್ರೆ ಇಂಕ ಚಟ್ಟಿ ಇಜ್ಜಿ ಅಂಚೆನ ಶಾಲೆ ಪೋತುಜಿ ಹೌದಾನೆ 2 ದಿನ ಒಟ್ಲ ನುಂಗಿ ದಿನ್ನೆ ಇಜ್ಜ ಮಣತನಿ ಯಾನ ಅಂಗಿ ಚಟ್ಟಿ ಪೂರ ಪಾಡೊಂದು ಶಾಲೆಗೆ ಪೋತೆ ಶಾಲೆ ಪೋಂದು ಪುನಗ ಮಾಸ್ಟರ್ ನಕ್ಲೆ ಇಲ್ಲದ ಎದುರು ಪೋಣಗ ಮಾಸ್ಟರ್ನ ಚಟ್ಟಿನ ಅರ್ಧದು ನುಂಗೆರೆ ಪಾಡ್ದಿತ್ತೇರು ಅಂಚ ಮಾಸ್ಟರ್ ಬತ್ತುಪ್ಪ ಇருந்து ಅಲ್ಲ ಪೋತುಜಿ ಅದಕ್ಕಲ ಒಂಜೇ ಚಟ್ಟಿ ಬಂದು ಮಾಸ್ಟರ್ಗಳ ಒಂಜೇ ಚಟ್ಟಿ ನಿನ್ನಿ ಅದ ಎನ್ನ ಮಗೆ ಹುಷಾರತೆ ಹುಷಾರು ಪೂರ ನಿನ್ನ ಉದ್ಯ ಬೈದಿನಿ ಮಾರಿ ಸಂತಾನದವು ಅಂಚ ಎಂಕ್ಲು ಸೆಮಿ ಫೈನಲ್ಗಳ ಸೆಲೆಕ್ಟ್ ಆದ ಅವಲ ಓಕೆ ಆದಿತ್ತೆ ಫೈನಲ್ಗೆ ಸೆಲೆಕ್ಟ್ ಆತ ಎಂಕ್ಲಿತ ಇತ್ತ ತಯಾರು ಮಲ್ತೊಂದುಲ್ಲ ಪ್ರಿಪೇರ್ ಆವೊಂದುಲ್ಲ ವಾಟ್ ಎ ಕಾಮಿಡಿ ವಾಟ್ ಎ ಕಾಮಿಡಿ ಬಲ್ಲೆ ತೆಲಿಪಾಲೆ ಸೆಕೆಂಡ್ ಸೀಸನ್ ಇಂದು ಲಂಚನೆ ಕ್ವಾರ್ಟರ್ ಫೈನಲ್ ಬಗ್ಗೆ ಎಂಕ್ಲು ಎಂಟ್ರೆ ನೆಕ್ ಕಾನ್ಸೆಪ್ಟ್ ಮನ್ಪುನನೆಂಜಿ ಭಾರಿ ಕಷ್ಟ ಮಾತ ಆತ ಟೀಮ್ ದಕ್ಕಲು ಭಾರಿ ಫೈಟಿಂಗ್ ಇಡು ಮಾತೆಲ್ಲ ಕಾನ್ಸೆಪ್ಟ್ ಎಡ್ಡೆ ಮಂತ್ ನುಪ್ಪೇರು ಐತ ನಟ್ಟು ಎಂಕ್ಲು ಒಂಜಿ ಎಡ್ಡೆ ಕಾನ್ಸೆಪ್ಟ್ ಮನ್ಪಡ ಭಾರಿ ಬಂಗೊಂಡು ಅಂಚನೆ ಎಂಕ್ಲು ಒಪ್ಪುನ ಆರ್ಟಿಸ್ಟ್ ಅಂಚನೆ ಯಾನ್ ಎನ್ನದೇ ಜಂಡು ಬಲೆ ತೆಲಿಪಲೆ ಪೋಡ್ ಬಂದು ಮಸ್ತ್ ಆಸೆ ಇತ್ತಂಡು ಅಂಡ್ ಈತ್ ಮಲ್ಲ ಆರ್ಟಿಸ್ಟ್ ನಕ್ಲೊಟ್ಟಿಗೆ ಎಂಕ್ ಒಂಜಿ ಚಾನ್ಸ್ ತಿಕ್ಕೊಂಡು ಬಂದು ಎನ್ನದೇ ಜಾನ್ ಭಾರಿ ಖುಷಿ ಆಪುಂಡು ಶೋಭಕ್ಕ ಅಂಚನೆ ದೀಪಕ್ ರೈ ಬಾಣಾಜೆ ಸುರೇಶ್ ವಿಟ್ಲ ಮಲ್ಲ ಮಲ್ಲ ಕಲಾವಿದರು ಯಾನು ಜೀತೆಲೆ ಕಲಾವಿದನಲ್ಲ ಎನ್ನ ಎಡ್ಡೆ ಪ್ರೋತ್ಸಾಹ ಮಂತದು ಮನ್ಪು ಈ ಕಾನ್ಸೆಪ್ಟ್ ಮನ್ಪು ಐದಕ್ಕೆ ಎಂಕ್ಲುಲ್ಲ ಅಕ್ಲು ಮಸ್ತ್ ಬ್ಯುಸಿ ಬೇರು ಬತ್ತು ಎಂಕ್ಲೆಗ್ ಪ್ರಾಕ್ಟೀಸ್ಗೆ ನಿಜವಾದ ಮಸ್ತ್ ಟೈಮ್ ತಿಕ್ಕುಜಿ ಶೋಭಕ್ಕ ಬ್ಯಾಂಗ್ಳೂರ್ದು ಬರೋಡು ದೀಪಕ್ ಅಂಡೆ ಯಾರನ್ನ ಊರುಡ್ದು ಬರೋಡು ಮಸ್ತ್ ದೂರಲು ಅಂಡಲ್ಲ ಎಡ್ಡೆ ರೀತಿದು ಎಂಕ್ಲೆ ತಿಕ್ಕಿನ ಎಲ್ಲ ಸಮಯ ಇಡ್ಲ ಭಾರಿ ಶೋಕುದ ಪ್ರಾಕ್ಟೀಸ್ ಮಂತ್ ಕೊರೊಂದುಲ್ಲ ಶಾಲೆಡ್ ಏರ್ಲ ಸಮಯ್ಜೇರು ಶಾಲೆಡ್ ಸಮಯ್ಜೇರು ಶಾಲೆ ಓಪುನ್ನ ಬಾರ್ಗು ಓಪುನ್ನ ಪಪ್ಪ ಯಾರು ಶಾಲೆಗೆ ಪೋದು ಪುಣಗ ಮಾಸ್ಟರ್ ಅನ್ನಡ ಟೀಚರ್ ಮತ್ತೆ ಪ್ರಶ್ನೆ ಕೇಳಮ್ಮ ನಾನು ಸರಿ ಉತ್ತರ ಕೊರ್ನಲ್ಲ ಅಕ್ಕುಲಿ ಕಾಕುಣಿಯಮ್ಮ ಸಾಲಿ ಸರಿ ಉತ್ತರ ಎಲ್ಲ ಹಾಕ್ಬೇರಿ ಸರಿ ಉತ್ತರ ಕೊರ್ನದ ಹಾಕ್ಬೇರಿ ಮುರಣಿ ಟೀಚರ್ ಅನ್ನಡ ಕೇಂಡರಮ್ಮ ಸ್ವರ್ಗಕ್ಕೆ ಯಾರಿಗೆಲ್ಲ ಬರಲಿಕ್ಕೆ ಮನಸ್ಸಿದೆ ಕೈ ಎತ್ತಿಂದು ಎಂಕ್ಲಿನ ಕ್ಲಾಸ್ ಮಾತಿರ್ಲ ಕೈದೇರ್ತೇರು ಯಾನು ಕೈದೇರ್ತುಣ್ಣಿ ಒಕ್ಕ ನಿನ್ನದಾನೆ ಕೈ ಮಿತ್ತು ಬಂದ ಕುರಿ ಇತ್ತಿಂದ ಟೀಚರ್ ಹಚ್ಚದೆ ಕೇಳ್ತೇರು ಇದಾಯ ಕೈದೇರ್ತೇಜಾ ನೀನ್ಯಾಕೆನ ಕೈ ಎತ್ತಲಿಲ್ಲ ಅಂದು ಐಕೆ ಅನ್ಪಂಡೆ ನನ್ನ ಅಮ್ಮ ಶಾಲೆ ಬಿಟ್ಟು ಮನೆಗೆ ಬೇಗ ಬರ್ಲಿಕ್ಕೆ ಹೇಳಿದ್ದಾರೆ ನಾನು ಸ್ವರ್ಗಕ್ಕೆ ಬರುದಿಲ್ಲ ನಿನ್ನ ಮಗೆ ಅಂಚನೆ ತುಲ್ಲ ನಿಕ್ಲು ರಜ್ಜಲ್ಲ ನರಕೋಗೆ ಹೋಗಿನಾಗ್ಲಿ ಎಂಕ್ಲು ಆ ಒಂಜಿ ಕಾನ್ಸೆಪ್ಟ್ ಎಂಕ್ಲು ರಿಹರ್ಸಲ್ ತಂದು ಪುಣಗ ಎಂಕ್ಲಿನ ಟೀಮ್ ದಕ್ಲು ಯಾನ್ ಅಲ್ಪ ಪ್ರಾಕ್ಟೀಸ್ ಮನ್ಪುಣಗ ಆಲುಂದೇ ಪನ ಅಪ್ಪಗ ಎಂಕ್ಲು ಬಾತಿಯರೊಂದಿತ್ತ ಎಲ್ಲಂಜಿ ಸ್ಟೇಜ್ ಇಡ್ಲ ನಿಕ್ಲು ಆಲುಂದೇ ಬನಿಯರುಂಡ ಕನ್ಫ್ಯೂಸ್ ಆಯರುಂಡ ಬಂಡದು ಬಟ್ ಆ ಗೆಟಪ್ ಪುಣ ತುಣಗವು ಎಂದು ಬರೋಂದಿತ್ತುಂಡು ಬಟ್ ಎಂಕ್ಲು ಪ್ರಾಕ್ಟೀಸ್ ಮಂತೊಂದು ಪುಣಗ ಮಾತಿರ್ಲಂಜಿ ಎಂಜಾಯ್ ಒಂದಿತ್ತುಂಡು ಓ ಬೋಡ್ಚಿ ಬೊಕ ಮ್ಯೂಸಿಕ್ದ ಬಗ್ಗೆ ಒಪ್ಪು ಎಂಕ್ಲನ ಬಾಡಿ ಲ್ಯಾಂಗ್ವೇಜ್ ಎಂಕ್ಲು ಇಂಚ ಅನ್ಪೋಡು ಎಂಕ್ಲು 4 ಜನ ಸೇರ್ದು ರಿಹರ್ಸಲ್ ಮನ್ಪುಣಗ ಓ ಬೋಡು ಬಂಡದು ಎಂಕ್ಲು ಸೆಲೆಕ್ಟ್ ಮಲ್ತೊಂದು ಬಟ್ ಮಸ್ತ್ ಫನ್ನಿ ಒಂದಿತ್ತುಂಡು ಆ ಒಂಜಿ ಟೈಮ್ ಎಂಕ್ಲನ ಮಹಾತ್ಮ ಗಾಂಧೀಜಿ 16 ವರ್ಷೋಡು ಮದ್ಮೆ ಆತೇರಿಗೆತ್ತ ಐಕ್ ಯಾನ್ಲ 13 ವರ್ಷ ಆನಾಗ ಪಾಕಿಯ ಗಿಡೇನು ಮದ್ಮೆ ಹಾಕ ಎಂಕ್ಲು ಆ ಕಾನ್ಸೆಪ್ಟ್ ಮಂತದ ಹಿಡಿದು ಬುಕ್ಕ ಲಾಸ್ಟ್ ಜಡ್ಜಸ್ ನಕ್ಲು ಪಾತಿರ್ನಾಗ ಪಾಕಿ ಬಂಡಿನಿ ಇಂಕಿತ್ತ ಕ್ಲೈಮ್ಯಾಕ್ಸ್ ಡೇ ಗೊತ್ತಾಯಿನಿ ಇರು ಜಂಟ್ ಸತ್ ಲೇಡಿ ಪಂಡದು ಅಂದು ಐಕ್ ದುಂಬಿ ಅಂದು ಆ ಪ್ರೋಗ್ರಾಮ್ ಕೊರ್ನಾಗ ಆ ಕಾನ್ಸೆಪ್ಟ್ಗೆ ನಡುಟಿ ಅನ್ನೋ ಡೈಲಾಗ್ ಬನ್ಪೆ ಮಹಾತ್ಮ ಗಾಂಧೀಜಿ 13 ವರ್ಷೋಡು ಮದ್ಮೆ ಆತೇರು ಅಂಚೆ ಎಂಕ್ಲ ಯಾನ್ಲ ಪಾಕಿಯ ಗಿಡೇನು ಮದ್ಮೆ ಆಪೆ ಅಂದು ಬಂದಾಗ ಅಪ್ಪಗೆಲ್ಲ ನಿಜ ಅದು ಅವೇನು ಐಡ್ದು ಬುಕ್ಕಾರು ಸೆಮಿಫೈನಲ್ ಆ ವಿಷಯ ಪಂಡದಿತ್ತೇರು ಏರ್ಲ ಪಂಡದು ಪನ ಇರು ಲೇಟ್ ಪಂಡದು ಅಂದ ಅಂಚೆ ಬ್ಯೂಟಿಫುಲಿ ಅವು ಕ್ಯಾರೆಕ್ಟರ್ ಆಫ್ ದ ಬೇಬಿ ಎಕ್ಸಿಕ್ಯೂಟ್ ಮಾಡ್ತಾರೆ ಭಾರಿ ಶೋಕ್ ಮಾಡ್ತಾರೆ ರಿಯಲ್ ಹ್ಯಾಪಿ ಟು ಸಿ ಯು ಪರ್ಫಾರ್ಮಿಂಗ್ ಆ್ಯಂಡ್ ಐ ಇನ್ ಫ್ಯಾಕ್ಟ್ ಸೀರಿಯಸ್ಲಿ ನಾನು ಉಂದೇಣಿಯೇ
8-9 standard the balance uppon. Seriously. Acting at like it. You took it by the performance. Claps for you. ಅಂಚೆನೆ ಸೆಮಿಫೈನಲ್ ಗೆಂಟ್ರೆ ಐತ ಕಾನ್ಸೆಪ್ಟ್ ಅಂಚೆನೆ ಕಾನ್ಸೆಪ್ಟ್ ಮನ್ಪುನೇ ಬಾರಿ ಬಂಗ ಯಾನಂಜಿ ಮಕ್ಕಳ ಬತ್ತು ಪಂಡೆ ನಮ್ಮ ಪೊಲೀಸ್ ಸ್ಟೇಷನ್ ಮನ್ಪುಗ ದೇ ಪಂಡ ನಿರಪರಾಧಿ ನಕ್ಲಿಗೆ ಎಡ್ಡೆಡ್ಡೆ ಪೊಲೀಸ್ ಸ್ಟೇಷನ್ಲು ಉಂಡು ಅಂಡ ಕೆಲವು ಸ್ಟೇಷನ್ ದಾದಪ್ಪ ಪಂಡ ನಿರಪರಾಧಿ ನಕ್ಲಿಗೆ ಇಜ್ಜನ್ನ ಕೇಸನ್ನು ಪಾಡುವೇರು ಅಂಚೆನಿತ ನಮ್ಮ ಸಮಾಜಡಪ್ಪನಂಚಿಂದ ಅತ್ಯಾಚಾರ ದೌರ್ಜನ್ಯ ಐತ ಬಗ್ಗೆ ಒಂಜಿ ಕಾನ್ಸೆಪ್ಟ್ ಮನ್ಪುಗ ಅಂಚೆನೆ ಮಂತ ಐಟ್ ಶೋಭಕ್ಕೆ ಎಡ್ಡೆ ಕ್ಯಾರೆಕ್ಟರ್ ಮಂತೀರಿ ಸುರೇಶ್ ವಿಟ್ಲೆ ಶೋಕ್ ಮಂತೀರಿ ಏನು ಇನ್ಸ್ಪೆಕ್ಟರ್ ಮಂತೆ ಭಾರಿ ಶೋಕ್ ಆಂಡು ಆನೆಂಕ್ಲೆಗೆ ಪ್ರಾಕ್ಟೀಸ್ದ ಕೊರತೆ ತಿನ್ನಿಡ್ದವರ ಟೈಮಿಂಗ್ ಒಂಚೂರು ಉದ್ದಾಂಡು ಕಮೆಂಟ್ಸ್ ಅಂಚೆನೆ ಬರ್ತನೆ ಎಂಕ್ಲೆಗೆ ಒಂಚೂರು ಕಾನ್ಸೆಪ್ಟ್ ಟೈಮಿಂಗ್ಸ್ ತೂಲೆ ಅಂಚೆಂಜ ಬಂದು ಇತ್ತೆ ಫೈನಲ್ಗೆ ಸೆಲೆಕ್ಟ್ ಆತ ಫೈನಲ್ ಐನತ್ತು ಬೇಗ ಬರೋದುಂಡು ಐಕ್ಲ ತಯಾರಿ ಮಂತೊಂದುಲ್ಲ ಸೆಮಿಫೈನಲ್ಡ್ ಎಂಕ್ಲನ ರೆಸ್ಪಾನ್ಸ್ ಕಮ್ಮಿ ಉಂಡು ಪಂಡ್ಪುಣವು ಎಂಕ್ಲೆಗ್ ಜಡ್ಜಸ್ ಅಕ್ಲ ಬೈಟ್ಲ ವಿಷಯ ಬೈದಿದೆ I think overall a very good act. ಪಂಚಿ ಒಂಚೂರು ಕಮ್ಮಿ ಇತ್ತು ಸ್ಕ್ರಿಪ್ಟ್ ವೈಸ್ ನೆಡ್ದು ಬೆಟರ್ ಸ್ಕ್ರಿಪ್ಟ್ ಇತ್ತಂಡ ನಿಗುಲು ಮಸ್ತ್ ಲೈಕ್ ನಿಗಲ್ನ ಪರ್ಫಾರ್ಮೆನ್ಸ್ ಔಟ್ಸ್ಟ್ಯಾಂಡ್ ನನ್ನಲ್ಲ ಜಾಸ್ತಿ ಆತು ಐ ಎಕ್ಸ್ಪೆಕ್ಟೆಡ್ ಎ ಲಿಟಲ್ ಬೆಟರ್ ನಿಖಲ್ನ ಕಾನ್ವರ್ಸೇಷನ್ ದ ಡಯಲಾಗ್ದ ನಡುಟು ಒಂಚೂರು ಎಂಕ್ ಗ್ಯಾಪ್ ತೋಜೊಂದಿತ್ತು ಒಂಜಿ ಕಂಟಿನ್ಯೂಸ್ ಫ್ಲೋ ಇತ್ತಜ್ಜಿ ಬೊಕ್ಕ ಲಾಸ್ಟ್ ದ ಜೋಕ್ಸ್ ಸುಮಾರು ಸಿಲ್ಲಿ ಜೋಕ್ಸ್ ಇತ್ತನೆ ಅವೇ ನಿಖಲ್ ಬೊಕ್ಕಲ್ ಒಂಚೂರು ಫಾಸ್ಟ್ ಮಂತದನ್ನ ಪೊರ್ಲಾತು ದೀಪಕ್ ಅವು ಪಂಡ ಒಂಚೂರು ಜಾಸ್ತಿ ಒಯ್ತಿಲೆ ಕಾಂಡ್ ಅವೇನೊಂಚೂರು ಕಮ್ಮಿ ಮಂತದಂಡ ಅವು ಪ್ಯಾಕ್ಟ್ ಅದು ಶೋಕ್ ಬೈದು ಫಸ್ಟ್ ಸೀಸನ್ ಆತು ಸೆಕೆಂಡ್ ಸೀಸನ್ ಪೋತು ಜಿನ್ ಎಂಕ್ಲೆಗೆ ಮನಸ್ಸು ಆತನೆ ಅವು ಜಡ್ಜಸ್ ನಕ್ಲೆಲ್ಲ ಆತನು ತೂಪುನ ಆಡಿಯನ್ಸ್ ನಕ್ಲೆಲ್ಲ ಗೊತ್ತಾತನೆ ಸೊ ಬೊಕ್ಕ ಒಂಚೂರು ಬೇಜಾರಾತನೆ ಅದು ನೆನ್ನಿಲ್ಲ ಕಾಯ್ಜಿನ ಅಂಡ್ ಆರೆಗ್ಲ ಬರೆಯರಾಯ್ಜತೆ ಐಡು ಬೊಕ್ಕ ಸೀಸನ್ 2 ದೀಪ್ ಗೊಂಜಿ ವಿಭಿನ್ನ ಶೈಲಿ ಗೊರಿಯ ದಯ ಪಂಡ ಹಳ್ಳಿ ಟೈಪ್ ಪಂಡ ಹಳ್ಳಿ ರಕ್ಲಿಂಚ ಪರ ಬೇರು ಪಾತೆ ರಂಚ ಮರತೊಂದು ಪೋಯ ಮಲ್ಲ ಬಾಕಿಲು ಪುಂಡು ಮಲ್ಲ ಬಾಕಿಲು ಅಪನ ಪುಂಚ ಮಲ್ಲ ಬಾಕಲು ಮೆಲ್ಲ ಅಪನ ಅಂತ ನಾನು ಉಲೈ ಪೋನ ಗೊಂಜಿ ಬೆಡ್ರೂಮ್ ಉಲೈ ಪೋನ ಗೊಂಜಿ ಬೆಡ್ರೂಮ್ ತೋಜಿಂದೆ ಉಲೈ ಪೋನ ಗೊಂಜಿ ಮಲ್ಲ ಬೆಡ್ರೂಮ್ ಜೆಪ್ಪುನ ಕೋಣೆ ಜೆಪ್ಪುನ ಕೋಣೆ ತೋಜಿಂದ ಎಲ್ಲ ಬಾಕಿಲು ಲೋಕ್ಯ ಅಲ್ಪ ಒಂಜಿ ಕಟ್ಟ ಉಪ್ಪುಂಡು ಅವಳೊಂಜಿ ಕಟ್ಟ ಉಪ್ಪುಂಡು ತಿಗಲ್ದ ತೆಕ್ಕರೆದ ಕಟ್ಟ ಐಟ್ ಒಂಜಿ ಮುಕ್ಕಾಲ್ ಕಿಲ ತೆಕ್ಕರೆ ಪುಂಡು ಮುಕ್ಕಾಲ್ ಕಿಲ ತೆಕ್ಕರೆ ಸಾವುಮಾರ ಸರಿ ಇರು ಬಿಡ್ಲಿ ಮುಕ್ಕಾರ್ಕಿರ ತೆಕ್ಕರೆ ಮುಕ್ಕಾರ್ಕಿರ ತೆಕ್ಕರೆ ಮುಕ್ಕಾಲ್ ಕಿಲ ತೆಕ್ಕರೆ ಕಟ್ಟನ ಬರಿಕ ದೀಪ ಇನ್ನು ಮೂರ್ತು ಉಪ್ಪು ಬಾರ್ದು ತಿಂತ ಆತ ರಾತ್ರಿ ಚಕ್ಕರೆ ತಿಂದ್ರೆ ಬೋತಿನೇ ಮಾಜೆ ಗರ್ಭರೆಲ್ಲ ಆಯ್ತದ ಬಚ್ಚಿಂಡು ಅಯ್ಯೋ ಚಕ್ಕರೆ ತಿಂದ್ರೆ ಬಲ್ಲಿ ಎಂಕಲ್ ಫೋನಾಗ ಪುನಃ ಬರೀತು ಚಕ್ಕರೆ ಅಂಚೆನೆ ತಿಂದ್ರಲ್ಲಿ ಬರಿಕದಿಯ ಇಂಚ ತೂಪ ಮಂಚ ತೋಜಿಂಡು ಸರ್ ಬಳಿ ಪೋಡ್ಸಿ ಎಂಚ ತೋಜಿಂಡು ಮಂಚ ತೋಜಿಂಡು ಅಂಚ ಕರೆಕ್ಟ್ ಅಂಚನೆ ಅಂಚ ತುಯನ ಅಲಮಂಗಳ ಮಂಚಡಲ ಮಂಗಳ ಎಂಗಿನ ಮನ್ಪು ರಾಜುಗ ಇಟ್ಲ ಅಂದ್ರದಕ್ಕೆ ಕಾಮಿಡಿ ಅವ ಡಿಂಗ ಡಿಂಗೆ ಮಾರೆ ಬಾಳ ಮಂಗಳದ ಒಂಜಿ ಅಮಾಯಕನ ಒಂಜಿ ಪಾತ್ರ ಮಲ್ಪರ ಮಸ್ತ್ ಇಷ್ಟ ಅಂಡೆ ಇಂಕ ಲ್ಯಾಂಗ್ವೇಜ್ ಯೂಸ್ ಮಲ್ದದು ಇತ್ತದ ಕಾಲು ನಡಪಿನ ವಿಷಯ ಅವು ಏರೋ ಮಲ್ತಿನ ತಪ್ಪು ಏರೋ ಶಿಕ್ಷೆ ಅನುಭವಿಸೋಡು ಅವನು ಅಂಚಿನ ಪಾತ್ರ ಮಲ್ಪರಲ್ಲ ಮಸ್ತ್ ಇಷ್ಟ ಅಂಡು ಅವಳು ಜಡ್ಜಸ್ ನಕ್ಲೆಲ್ಲ ಬಾರಿ ಇಷ್ಟ ಅಂಡದು ಏನ್ವೆ ಬಾಕಿ ಆಗಡೆಲ್ಲ ಮಸ್ತ್ ಲೈಕ್ ಮಲ್ದೇರು ಒಂದು ಎಪಿಸೋಡ್ದ ಸ್ಪೆಷಲ್ ಚಾಮ್ ಯಂಕ್ ದೀಪಕ್ ರಾಯ್ತಾಗಿರ್ ಆರ್ನ ಬಾಯ್ಸ್ ಡಾನ್ಸ್ ಪರ್ಫಾರ್ಮೆನ್ಸ್ extraordinarily mind-blowing. Extraordinarily mind-blowing. Hats off. I mean, I would really want to stand up and clap for your performance. ಬಲ್ಲೆ ತಿಳಿಪಳದಿ ಕಾಮಿಡಿ ಫಸ್ಟ್ ಸೀಸನ್ ಸೆಕೆಂಡ್ ಸೀಸನ್ ನೆಟ್ಟು ಮಸ್ತ್ ಖುಷಿ ಅಂಡಿ ಈತು ವರ್ಷ ಯಾನಂಜಿ ನಾಟಕ ಕಲಾವಿದೆ ನಾಟಕದ ತೂಪಿನ ಆಡಿಯನ್ಸ್ ಗುರುತಿಸ ಹೆಚ್ಚಾದೆ
ನಾನು ಈ ಟಿ ವಿ ತೂದು ಈ ನಮ್ಮ ಟಿ ವಿದ ಬಲೆ ತೆಲಿಪಲೆ ಕಾಮಿಡಿ ತೂದು ವಿಶ್ ಮಲ್ತೊಂದು ಬೆರಿ ಬಟ್ಟೊಂದು ಫೋನ್ ಮಲ್ತೊಂದು ಪೂರ ಉಪ್ಪೇರೆ ಅವನಿಗೆ ಮಸ್ತ್ ಹೆಂಗೆ ಖುಷಿ ಅಂಡಿ ಅಂಚನೆ ಈ ಭೂತನಾಥೇಶ್ವರ ನಡಪನ ಬಲೆ ತೆಲಿಪಲೆ ಕಾರ್ಯಕ್ರಮ ವರ್ಷ ಪ್ರತಿ ಆವೊಂದು ಪೋಡು ಹೊಸ ಹೊಸ ಕಲಾವಿದೆಲ್ಲ ಬರೋಡು ಎಂಕಲ್ ಅಂಚಿನ ಪಾಪದ ಇಲ್ಲಿಯ ಕಲಾವಿದೆಲ್ಲ ಮಿತ್ತು ಬರ್ಪಡು ಒಂದು ಪ್ರೋತ್ಸಾಹ ಅವು ತಿಕ್ಕೊಂಡು ಎಂಕ್ಲೆಗೆ ಮಸ್ತ್ ಖುಷಿ ಆಗಿ ಫೈನಲ್ಡ್ ಎಂಕ್ಲೆನ ಟೀಮ್ ದಕ್ಲು ಹಾರ್ಡ್ ವರ್ಕ್ ಮಲ್ತದು ನಿಕ್ಲೆನ ನಿರೀಕ್ಷೆಗಳ ಮೀರ್ದು ನಿಕ್ಲೆಗೆ ಪರ್ಫಾರ್ಮೆನ್ಸ್ ಕೊರೋಡು ಪಡೆದು ಎಂಕ್ಲು ಪ್ರಯತ್ನ ಬರೋದಿಲ್ಲ ಆ ಪ್ರಯತ್ನಗೂ ನಿಕ್ಲೆನ ಆಶೀರ್ವಾದ ಎಂಕ್ಲೆಗೆ ಬೋಡು ಪ್ರತಿ ವರನ ಪರ್ಫಾರ್ಮೆನ್ಸ್ ಬಾರಿ ಲೈಕ್ ಉಂಡು ಪ್ರತಿ ಒಂಜಿ ಆಕ್ಟರ್ನ ಪರ್ಫಾರ್ಮೆನ್ಸ್ ಹೆಂಗೆ ಮಸ್ತ್ ಲೈಕ್ ಅಂಡು ಇತ್ತ ಫೈನಲ್ಗೆ ಬೈದ ಫೈನಲ್ ಗೆಂದರ ಈ ತುಳುನಾಡ್ದ ನಮ್ಮ ಟಿವಿದ ಕಲಾಭಿಮಾನಿಗಳ ಮಾತಾ ವೀಕ್ಷಕರನ್ನ ಆಶೀರ್ವಾದ ಎಂಕ್ಲ ಮಿತ್ತು ಉಪ್ಪಡ ಬಂದಕ್ಕೆ ನಂದುಲ್ಲ ಮರಳು ಬಂಜೂರ್ಲಿ ಎಂಕ್ಲೆಗ್ ಈತಿನೆಟ ಆಶೀರ್ವಾದ ಬಂತದು ಎಡ್ಡೆ ಎದುರು ಪೋಪುಲಕ ಮಂತೊಂದುಲ್ಲಾರು ಅಂಚನೆ ನನ್ನ ಆತ ಎಂಕ್ಲೆ ಫೈನಲ್ ಬರೋದು ಫೈನಲ್ ಎಂಕ್ಲೆಗ್ ಮಲ್ಲ ಆತ ಈತದಲ್ಲ ನಿರೀಕ್ಷೆ ಇಜ್ಜಿ ನಿಕ್ಲೇನು ತೆಲಿಪೋಡು ಎಡ್ಡೆ ಕಾನ್ಸೆಪ್ಟ್ ಕೊರಡು ಬಂದ ಆತೆ ಎಂಕಲ್ನ ಆಸೆ ಅಂಚೆ ನಿಖಲ್ನ ಆಶೀರ್ವಾದ ಎಂಕಲ ಮಿತ್ತು ಪೋಡು ಎಂಕ್ಲೇನ ಆರೈಸಲೆ ಸ್ಟೇಟ್ ಬ್ಯಾಂಕಿಗೆ ತೆಕ್ಮೆ ಬಸ್ ಬಿಡ್ರೆ ಮೂಜರೆಕ್ಕಿ ಬೆಸೆಂಟ್ ದಲ್ಪ ಮೂಜಿ 30 ಮುಜೆಕ್ ಮೊಂಡೆ ಸಮಯ ಜಂಬೆ 10 ನಿಮಿಷೋಡು ಬಸ್ ಬರ್ಪಿನ ಗ್ಯಾಪುಡು ಖಾಲಿ 3 ನಿಮಿಷೋಡು ಬಸ್ನ ಕಂತದ್ದು ಕಾಲೇಜ್ ದಲ್ಪ ಉಂತವೇದನಿ ಕಾಲೇಜ್ ದಂಚೆ ತೂಪಿನಿ ಬಸ್ ಬಾಡಿಗಿಂಚ ಹೊರಗುನು ಬಾಯಿಗೆ ಬಿಗಿಲ್ ದೀಪಿನಿ ಪಿರ್ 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 ಬಿಗಿಲ್ ಹಾಕುನು 4 ಲಾಕಿಲು ಪಾರ್ ಬತ್ತು ಮಿತಾರುವ ರಡ್ಡು ಸಿಆರ್ ರಡ್ಡು ಓಸಿ ఒక ఒడిగేదని కలెసన్ బర్పిని వాట్ కామెడీ